Hi ಮತ್ತರಿಗ್ಲಾ hi ಪಂದೆ ಇನ್ನಿತ video ನಾನು ಸ್ಟಾರ್ಟ್ ಮತ್ತೊಂದಿಲ್ಲ. ಚೆನ್ನ ಚಾನಲ್ಗಳು ಫಸ್ಟ್ ಟೈಮ್ ತುಪ್ಪಿನಿಂದ ಸಬ್ಸ್ಕ್ರೈಬ್ ಮಲ್ಜಲ್ಡ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಅಂಚಂಚಿ ಲೈಕ್ಲ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ವಿಡಿಯೋ ಕಂಟಿನ್ಯೂ ಸಪೋರ್ಟ್ಲ ಮಲ್ಪಲೆ. ಇನಿ ಯಾನ್ ಒಂಜಿ ನಾನ್ ವೆಜ್ ಪ್ರಿಯರೆಗ್ ಕೋರಿ ಬೊಕ ಮೀನ್ ಮಾತ್ರ ಅತ್ತ್ ತೆತ್ತಿಡ್ಲ ಒಂಜಿ ಸ್ಪೆಷಲ್ ರೆಸಿಪಿ ಆಪುಂಡು ಪಂದ್ ಯಾನ್ ತೋಜಾವೊಂದುಲ್ಲೆ. ಮಸ್ತ್ ಸೂಪರ್ ಟೇಸ್ಟ್ ಆಪುಂಡು, ಬಾರಿ ಶೋಕ್ ಆಪುಂಡು. ಉಂದು ರೆಸಿಪಿನ್ ನಿಕುಲ್ಲ ಟ್ರೈ ಮಲ್ಪಲೆ. ಉಂದೆನ್ ಎಂಚ ಮಲ್ಪುನು ಪಂದ್ ತೂಕ ನಮ. ಯಾನ್ ಒಂಜಿ ಎಡ್ಮ ತೆತ್ತಿನ್ ಬೇಯ್ಪಾದ್ ದೀತೆ. ಇತ್ತೆ ಇತ್ತೆ ಚುಲಿ ದೀಪುಗ ನಮ ಬೇಯ್ತುದು ಚಪ್ಪೆ ಆವೊಂದು ಬೈದುಂಡು. ಅಂಚನೆ ಇಂಚಿಡ್ ಮಸಾಲ ರೆಡಿ ಮಲ್ಪರೆಗ್ ಒಂಜಿ ರಡ್ಡ್ ಸ್ಪೂನ್ ದಾತ್ ತಾರೆದೆಣ್ಣೆ ಪಾಡ್ದೆ. ಚಳಿ ಅತೆ ಅಂಚಾದ್ ಎಣ್ಣೆ ಒಂತೆ ಗಟ್ಟಿ ಗಟ್ಟಿ ತೋಜಿದುಪ್ಪು ನಿಗಲೆಗ್. ಎಣ್ಣೆ ಒಂಚೂರು ಮೆಲ್ಟ್ ಆಡ್. ತಾರೆದೆಣ್ಣೆ ಚೂರು ಚಳಿ ಐಸತ್ಗ್ ಗಟ್ಟಿ ಆಪುಂಡು. ಎಣ್ಣೆ ಮೆಲ್ಟ್ ಆವೊಂದು ಬತ್ತುಂಡು. ನಿಕ್ಕ್ ದಾದೆ ಪೂರ ಮಸಾಲೆ ಗೆತೊಂದೆ ಪನ್ಪೆ. ಬೆಳ್ಳುಳ್ಳಿ ಒಂಜಿ ಐನ್ ಜಿಸಳು, ಒಂಜಿ ತುಂಡು ಶುಂಠಿ, ಒಂಜಿ ರಡ್ಡ್ ನೀರುಳ್ಳಿ, ಮಲ್ಲ ಸೈಜ್ ದಂಡ ರಡ್ಡ್ ಪಾಡ್ಲೆ, ಕಿನ್ನ ಕಿನ್ನ ಆಂಡ ಒಂಜಿ ಮೂಜಿ ನೀರುಳ್ಳಿ ಪಾಡ್ಲೆ. ನಿಕ್ಕ್ ಗ್ರೇವಿಗ್ ಮಸಾಲ ರೆಡಿ ಮಲ್ಪರೆಗ್ ಒಂಜಿ ನಲೆನ್ ಕಾಯಿ ಮುಂಚಿ ನಿಂಚ ಕಟ್ ಮಲ್ತ್ ಪಾಡುವೆ. ಡೈರೆಕ್ಟ್ ಇಡೀ ಪಾಂಡವು ಎಣ್ಣೆಡ್ ಬೆಚ್ಚನ ಟಪ್ಪ ರಟ್ಟುಂಡು, ಐಕೋಸ್ಕರ ಉಂದೆನ್ ಒಂತೆ ಬಾಡಾಗ ನಮ. ಬಾಡದ್ ಒಂತೆ ಕಲರ್ ಚೇಂಜ್ ಆವೊಡು, ಅದ ಮುಟ್ಟ ನಮ ಫ್ರೈ ಮಲ್ಪುಗ ಉಂದೆನ್. ಇತ್ತೆ ಒಂಜಿ ಇಲೆಡ್ಮ ಎಡ್ಡೆ ಮುಂಚಿ ಪಾಡೊಂದುಲ್ಲೆ. ಅದು ಬಾಡೊಂದು ಬತ್ತುಂಡು. ತುಲೆ ಬಾಡದ್ ready and gas off ಮಲ್ಪುಗ ನಮ. ಉಂದು ಬಾಡ್ದಾಕಿನ ಒಂತೆ ಪೊರ್ತು ಯಾನ್ ಉಂದೆನ್ ಚಪ್ಪೆ ಅರೆಗ್ ಬುಡ್ಪೆ. ಚಪ್ಪೆ ಆಯಿನೆಡ್ ಬೊಕ್ಕ ಮಿಕ್ಸಿ ಪಾಡ್ದ್ ಗ್ರೈಂಡ್ ಮಲ್ಪೊಡು ನಮ. ಚಪ್ಪೆನೆಡ್ ಬೊಕ್ಕ ಮಿಕ್ಸಿಗ್ ಪಾಡ್ದೆ ಗ್ರೈಂಡ್ ಮಲ್ತುದ್ಲ ರೆಡಿ ಮಲ್ತುದ್ ದೀಯೆ ತೂಲೆ. ಪೇಸ್ಟ್ ರೆಡಿ ಆತುಂಡು. ಇಂಚಿಡ್ ತೆತ್ತಿನ್ ಕಟ್ ಮಲ್ತಿತ್ತೆ. ತೆತ್ತಿದ ಎಲ್ಲೋ ಪಾರ್ಟ್ ಉಂಡು ತೂಲೆ, ಅವೆನ್ ಇಡಿಯೇ ದೀತೆ. ವೈಟ್ ಕಲರ್ ದೇನ್ ಕಟ್ ಮಲ್ದೆ. ಇಂಚಿಡ್ ಒಂಜಿ ಬಿಸಲೆಗ್ ಒಂಜಿ ರಡ್ಡ್ ಸ್ಪೂನ್ ದಾತ್ ತಾರೆದೆಣ್ಣೆನೆ ಪಾಡ್ದಿನಿ. ನಿಕ್ಲು ಒವ್ ಎಣ್ಣೆಲ ಯೂಸ್ ಮಲ್ಪೊಲಿ. ಒಂತೆ ಒಗ್ಗರಣೆಗ್ ಬಡಿ ಸೊಪ್ಪು ಪಾಡ್ಯಾನ. ನಿಕಲ್ ಬೇತೆ ರಿಫೈನ್ಡ್ ಆಯಿಲ್ ಪಾಡ್ರೆ ಇತ್ತೆ ಪಾಡೊಲಿ. ಇಂಕ್ ತಾರೆದೆಣ್ಣೆ ರುಚಿ ಆಪುಂಡು. ಬೊಕ ಯಾನ್ ಜಾಸ್ತಿ ಆದ್ ತಾರೆದ ಎಣ್ಣೆ ಯೂಸ್ ಮಲ್ಪುವೆ ಐಕೋಸ್ಕರ. ಬೊಕ ಒಂಜಿ ನೀರುಳ್ಳಿನ ಸಣ್ಣ ಕಟ್ ಮಲ್ತುದು ದೆತೊಂದೆ ಯಾನ್. ಮಸ್ತ್ ಏತ್ ಆಪುಂಡು ಆತ್ ಸಣ್ಣ ಕಟ್ ಮಲ್ತುದು ದೆತೊನ್ನೆ. ಚೂರು ಫ್ರೈ ಮಲ್ಪುಗ ಉಂದೆನ್. ಗ್ರೇವಿ ಒಂಚೂರು ದಪ್ಪ ಆವೊಡತೆ, ಐಕೋಸ್ಕರ ಮಲ್ಲ ಮಲ್ಲ ಮಲ್ತ್ ಕಟ್ ಮಲ್ತುಂಡ ಫ್ರೈ ಆರೆ ಮಸ್ತ್ ಟೈಮ್ ತಗೊಂಡು, ಅಂಚ ಸಣ್ಣ ಮಲ್ತುಂಡ ಬೇಗ ಫ್ರೈ ಆಪುಂಡು. ಒಂಜಿ ರಡ್ಡ್ ಮೂಜಿ ನಿಮಿಷ ಫ್ರೈ ಮಲ್ಪುಗ. ಐಟೆಡ್ ಬೊಕ್ಕ ಯಾನ್ ಒಂಜಿ ರಡ್ಡ್ ಟೊಮೆಟೊನ್ ಮೂರ್ದಿತ್ತೆ, ಅವೆನ್ ಪಾಡ್ವೆ ನಿಕ್ಕ್. ಅವುಲು ಅಂಚನೆ ಸಣ್ಣ ಕಟ್ ಮಲ್ದೆ ಯಾನ್, ಅವೆನ್ ಪಾಡ್ವೆ ನಿಕ್ಕ್. ರಡ್ಡ್ಲ ಸರಿಯಾದ್ ಬಾಡಡ್. ಇಂಚವರ ನಿಕುಲು ಎಗ್ ಕರಿ ಮಲ್ತುಲೆ, ಎಗ್ ಮಸಾಲ ಮಸ್ತ್ ಸೂಪರ್ ಆಪುಂಡು. ಇತ್ತೆ ಬೇಗ ಒಂಚೂರು ಬಾಡಡ್ ಪಂದ್ ಒಂಚೂರು ಉಪ್ಪು ಪಾಡೊಂಡೆ. ಈತ್ ಉಪ್ಪು ಯಾವುಜಿ, ಬೊಕ ನೆಕ್ಸ್ಟ್ ರುಚಿ ತೂದು ಉಪ್ಪು ಪಾಡೊನ್ವೆ ಯಾನ್. ಒಂಜೇ ಲೆಕ್ಕ ತಿಂದ್ ನಮಕ್ಲ ಬೋರ್ ಆದಿಪ್ಪುಂಡು, ಅಂಚ ಚೂರು ಬೇತೆ ಬೇತೆ ಟೈಪ್ ಟ್ರೈ ಮಲ್ಪೊಡು. ಅಂಚನೆ ಉಂಡತೆ ಉಂದು ಬಾಡೊಂದು ಬನ್ನಗ ಯಾನ್ ಕೊತ್ತಂಬರಿ ಸೊಪ್ಪು ಬೊಕ ಪುದೀನ ಕಟ್ ಮಲ್ತ್ ಪಾಡ್ದಿನ. ವಿಡಿಯೋ ಇಜ್ಜಿ, ಅಂಚ ನೆಟ್ಟ್ ನಿಗಲೆ ತೋಜುಂಡತೆ ಅವು. ಅಂಚ ಕೊತ್ತಂಬರಿ ಸೊಪ್ಪುಲ ಪುದೀನನ್ನ ಒಂತೆ ಕಟ್ ಮಲ್ತುದು ಪಾಡ್ದೆ ಯಾನ್. ಅವು ಬಾರಿ ಶೋಕ್ ಆಪುಂಡು, ಕಮ್ಮೆನೆ ರುಚಿ ರಡ್ಲ ಮಸ್ತ್ ಸೂಪರ್ ಆಪುಂಡು. ಉಂದು ಬಾಡ್ದೈ ಬೊಕ್ಕ ಅವುಲು ಪೇಸ್ಟ್ ಗ್ರೈಂಡ್ ಮಲ್ತಿತ್ತೆ, ಅವೆನ್ ಪಾಡೊಂದುಲ್ಲೆ ಯಾನ್. ನಿಗಲೆಗ್ ಕೆಂಪು ಮುಂಚಿ ಪಾಡ್ರೆ ಇಷ್ಟ ಇಜ್ಜಿಂದಾಂಡ, ಗ್ರೇವಿ ಒಂಥರ ಈ ಕಲರ್ಡ್ ಇಪ್ಪೊಡುಂದಾಂಡ ಕಾಯಿ ಮುಂಚಿ ಒಂತೆ ಜಾಸ್ತಿ ಪಾಡೊನ್ಲೆ. ಪಾಡ್ದು ಅವು ಒಂತೆ ಪೊರ್ತು ಬಾಡ್ನ ಮುಟ್ಟ ಬುಡೊಂದುಲ್ಲೆ ಯಾನ್. ಇಜ್ಜಿಂದಾಂಡ ಒಂತೆ ನೀರು ಪಾಡ್ಗ. ಇಜ್ಜಿಂದಾಂಡ ಕೆಂಪು ಮುಂಚಿ ಪಾಡುವರಂದಾಂಡ ಕಾಯಿ ಮುಂಚಿ ಏತ್ ಪಾಡ್ದೆ ಆತೆ ಪಾಡಿ ರೆಡಿ ಅವು. ಒಂದೊಂತೆ ದಪ್ಪ ಉಂಡು, ಒರ ಒಂಚೂರು ಕುದಿ ಬರಡ್. ಎಡ್ ಬೊಕ ಏತ್ ನೀರು ಬೋಡು ಪಂದ್ ಹದ ಮಲ್ತುದು ಯಾನ್ ಪಾಡೊನ್ವೆ. ಉಂದು ನೀರುಳ್ಳಿ ಪಾಡ್ನೆ, ನೀರುಳ್ಳಿ ಬೊಕ್ಕ ನಮ ಬೀಜ ಪೂರ ಪಾಡ್ವತೆ, ಅವು ಬೊಕ್ಕ ಗ್ರೇವಿ ಬೊಕ್ಕಲ ಮಸ್ತ್ ತಿಕ್ ಆಪುಂಡು. ಐಕೋಸ್ಕರ ಅವೆನ್ ಫಸ್ಟ್ ಒಂತೆ ನೀರು ಪಾಡ್ದ್ ಹದ ಮಲ್ಪೊಡು. ಇತ್ತೆ ಕುದಿ ಬರೊಂದುಂಡತೆ ಇತ್ತೆನು ಉಪ್ಪು ಏತ್ ಬೋಡು ಪಂದ್ ರುಚಿ ತೂದು ಉಪ್ಪು ಪಾಡೊಂಡೆ ಯಾನ್. ಇತ್ತೆ ನಿಕ್ಲೆ ಕಲರ್ ತೂಲೆನೆ ಇತ್ತೆ ಚೇಂಜ್ ತೋಜುಂಡತೆ ನೆಕ್ಕ್ ಒಂಚೂರು ಮಂಜೊಲ್ದ ಪೊಡಿ ಪಾಡೊಂದುಲ್ಲೆನ್. ಅಂಚನೆ ಮಸಾಲಗು ನಿಕ್ಲೆಗ್ ಇಷ್ಟ ಇತ್ತುಂಡ ಚಿಕನ್ ಮಸಾಲ ಪಾಡೊಲಿ. ಯಾನ್ ಚಿಕನ್ ಮಸಾಲ ಪಾಡ್ದಿನಿ. ಇಜ್ಜಿಂದಾಂಡ ಮುಂಚಿದ ಪೊಡಿಲ ಪಾಡೊಲಿ. ಚಿಕನ್ ಮಸಾಲ ಪಾಂಡ ಉಂಡತೆ ನೆಟ್ಟ್ ಚಿಕನ್ ಮಸಾಲಗ್ ಯಾನ್ ಗರಂ ಮಸಾಲ ಪೂರ ಪಾಡ್ದ್ ಪೊಡಿ ಮಲ್ಪುನ ಅಂಚಾದ್ ಐತ ಟೇಸ್ಟ್ ಬರ್ಪುಂಡು ಬೊಕ್ಕಲ ಸೂಪರ್ ಆಪುಂಡು. ಇಜ್ಜ ಗರಂ ಮಸಾಲ ಮುಂಚಿದ ಪೊಡಿ ಬೇತೆ ಬೇತೆ ಸಪರೇಟ್ ಆದ್ಲ ಪಾಡೊಲಿ. ಯಾನ್ ಚಿಕನ್ ಮಸಾಲ ಪಾಡ್ದೆ ಅಂಚಾದ್ ಗರಂ ಮಸಾಲ ಕೂಡ ಎಕ್ಸ್ಟ್ರಾ ಪಾಡುಜಿ. ಇಂಚ ರೆಡಿ ಆತುಂಡು ಮಸಾಲ ಮಸ್ತ್ ಶೋಕ್ ಆಪುಂಡು ಸೂಪರ್ ಟೇಸ್ಟ್ ಆಪುಂಡು. ಒಂತೆ ನೀರು ಪಾಡ್ಗ ನೆಕ್ಕ್ ನೀರು ಪಾಡ್ದ್ ಹದ ಮಲ್ಪುಗ ವಾ ಹದಕ್ ಬೋಡು ಪಂದ್. ಕಾಯಿ ಮುಂಚಿ ಪಾಡ್ದ್ ಮಲ್ಪೊರಂದಂಡ ಕೆಂಪು ಮುಂಚಿ ಮುಂಚಿದ ಪೊಡಿ ಪಾಡೊಡು ಒಂಚೂರು ಗರಂ ಮಸಾಲ ಪಾಡಿಯಡ ಅಂಚಲ ಮಲ್ಪೊಲಿ. ಸರಿ ಕುದಿ ಬರೊಂದುಂಡು ತುಲೆ ಅರೇಪು. ಸೂಪರ್ ಟೇಸ್ಟ್ ಆಯಿನ egg curry ready ಆಪುಂಡು. ಇತ್ತೆ ಬಾಯ್ಲ್ ಮಲ್ತಿತ್ತಿನ ಎಗ್ ಉಂಡು ತುಲೆ ಅವೆನ್ ಪಾಡೊಂದುಲ್ಲೆನ್. ಎಲ್ಲೋ ಪಾರ್ಟ್ ದಾಯೆಗ್ ಯಾನ್ ಕಟ್ ಮಲ್ತ್ ಪಾಡ್ದಿಜಿ ಪಂಡ ಅವಾಗ ಕಲರ್ಡ್ ಐತ ಟೇಸ್ಟ್ ಒಂತೆ ಚೇಂಜ್ ಆಪುಂಡು. ವೈಟ್ ಮಾತ್ರ ಇಂಚ ಮಲ್ತ್ ಪಾಡ್ಲೆ ಎಲ್ಲೋನು ಇಡಿಯೇ ದೀಲೆ ಐತ ಫುಲ್ ಅವು ಕರಗುಂಡತೆ ಐಡ್ ಬೊಕ್ಕ ಮಸ್ತ್ ದಪ್ಪ ದಪ್ಪಲ ಆಪುಂಡು ಬೊಕ್ಕ ಒಂಚೂರು ಟೇಸ್ಟ್ಲ ಚೇಂಜ್ ಆಪುಂಡು. ಐಕೋಸ್ಕರ ಇಂಚ ಪಾಡ್ದಿನಿ. ತೂಲೆ ಏತ್ ಶೋಕ್ ಆತುಂಡು ಪಂದ್ ಬಾಯಿಡ್ ನೀರು ಬರ್ಪಿನಂಚಿತ್ತಿನ egg curry ready ಆತುಂಡು. ನಿಕ್ಕುಂಡತೆ ನಿಕ್ಲು ಫಸ್ಟ್ ಕೊತ್ತಂಬರಿ ಸೊಪ್ಪು ಪಾಡ್ಜೆ ಬೊಕ್ಕಲ ಪಾಡೊಲಿ. ಯಾನ್ ಎನ್ನ ಫೇವ್ರೇಟ್ ಇಂಗ್ರೀಡಿಯೆಂಟ್ ಕಸೂರಿ ಮೆಥಿ ಪಾಡುವೆ. ಉಂದು super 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 ಆಪುಂಡು. ನಿಕುಲು ಇಷ್ಟ ಇತ್ತಿನ ಉಂದೆನ್ ಪಾಡೊನೊಲಿ ಇಜ್ಜಿಂದಾಂಡ ಸ್ಕಿಪ್ ಮಲ್ಪೊಲಿ ಕೊತ್ತಂಬರಿ ಸೊಪ್ಪುಲ ಪಾಡೊಲಿ. ಕಸೂರಿ ಮೆಥಿ ಪಾಡಿಯರ್ಡ ಮಸ್ತ್ ಎಡ್ಡೆ ಟೇಸ್ಟ್ ಬರ್ಪುಂಡು. ಇತ್ತೆ ರೆಡಿ ಆಂಡ್ ತುಲೆ. ಕುದ್ದಿದ್ಲ ರೆಡಿ ಆತುಂಡು. ಎಗ್ ಪಂಡ ಎಗ್ ಬಾಯ್ಲ್ ಆತುಂಡು. ಉಂದು ಚಪಾತಿಗ್ ವೈಟ್ ರೈಸ್ಗ್ ಗೀ ರೈಸ್ಗ್ ಮಾತೆಕ್ಲ ಶೋಕ್ ಆಪುಂಡು. ಅಂಚ ಗ್ಯಾಸ್ ಆಫ್ ಮಲ್ತೆ ರೆಡಿ ಆತುಂಡು. ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮಲ್ಪರೆ ಮಾತ್ರ ಮದೆ ಪೊಡ್ಚಿ. ಆಯಿನಾತ್ ವಿಡಿಯೋನು ಶೇರ್ಲ ಮಲ್ಪಲೆ. ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲೆರ್ ಸಬ್ಸ್ಕ್ರೈಬ್ ಸಪೋರ್ಟ್ಲ ಮಲ್ಪಲೆ ಪಂದ್ ಇನಿತ ವಿಡಿಯೋನ ನಿಡೆಗೆ ಎಂಡ್ ಮಲ್ತೊಂದುಲ್ಲೆ. Okay bye.